ಗಟ್ಟೊಡ್ದು ಜತ್ತು ಬತ್ತಿ ಪರಮಾನಿಯತ್ತುಗೆ ಪಟ್ಟೋದ ಮಿಣತ ಮಿತ್ತು ಹುಲ್ಲುನ ಅಂಗುಗೆ ಗಟ್ಟೋದ ಜತ್ತು ಬತ್ತಿ ಪರಮಾನಿಯತ್ತುಗೆ ಪಟ್ಟೋದ ಮಿಣತ ಮಿತ್ತು ಕುಲ್ಲುನ ಅಂಗುಗೆ ಹುಟ್ಟುದು ಬೈದಿನ ಊರು ನೀಲಾವರ ನೀಲಯ್ಯೇ ಹುಟ್ಟುದು ಬೈದಿನ ಊರು ಬೊಮ್ಮಾಪುರ ಬೊಮ್ಮಯ್ಯೇ ನೀಲಯ್ಯೇ ಬೊಮ್ಮಯ್ಯೇ ನೀಲಯ್ಯೇ ಬೊಮ್ಮಯ್ಯೇ ನೀಲ ಬೊಮ್ಮ. ದಾನಂಬೆ ಬೊಮ್ಮಯ್ಯ. ನಿನ್ನ ನೀಲಾವರದ ನೀಲಯ್ಯಿ. ಯಾನು ಬ್ರಹ್ಮಾವರದ ಬೊಮ್ಮಯ್ಯಿ. ಎಂಚಿನ ಮುಟ್ಟ ಮುಟ್ಟ ಮರ. ಒಂದೊಂದು. ಬ್ರಹ್ಮಾವರದ ಚೂರು ದುಮ್ಮುವನ ಎಡತ್ತು. ಬ್ರಹ್ಮಾವರದ್ದು ನೀಲಾವರ ಮುಟ್ಟ ತುಳುನಾಡಿಡಿ ನಮ್ಮ ಉದಾಹರಣೆ ಉಂಟು. ನಮ್ಮ ಕೈಟುಂಡು. ಬಾಕ. ಬಡಕಾಯಿ ಬಾರ್ಕೋರದ್ದು ತೆಂಕಾಯಿ ಚಂದ್ರಗಿರಿ ಸುದೆ ಮುಟ್ಟ ವಿಶಾಲವಾದ ಪರಿತಿಪ್ಪಿನವು ನಮ್ಮ ವಾಯಿನ ಚಿತ್ರ ತುಳುನಾಡು. ನೆಟ್ಟ ಅವಿಯೇತೋ ಗುತ್ತ ಪರಿಕರ್ಲುಲ್ಲ ಅವಿಯೇತೋ. ಪ್ರಸಂಗವು ಆತು ಪೊರ್ಲು ಪೋಂದಿತ್ತು ಆರ್ ತಪ್ಪ. ನಡೂಟು ಬಾಯಿ ಬಾರಿ. ಅವು ನನ್ನ ಪಂಡ ಈ ಪಾತೆರನ ಶೈಲಿ ಅಂಕಲ್ ನಾವು ಈ ಸುರು ಮಲ್ಪು. ತೆರಿನಾಕುಲಂಜಿ ಪಾತೆರ ಮಂಡೇರಿ. ಎಂಕಮ್ಮ? ಏಪಲ ತುಲ ಕಡಲಡು ಮಲ್ಲ ಮೀನು ಎಲ್ಯ ಮೀನು ತಿಂದದು ಬದುಕುಂಡು. ತಿನ್ಪುಂಡು. ಅಪಗ ಅವು ಮಾತ ತಪ್ಪತ್ತು. ಅವೇ ನರಮಾನೆ ಅದು ಪುಟ್ಟನಂಚಿನ ನಮ್ಮ ಐನೇ ತೆರಿನಕ್ಲು ಮತ್ಸ್ಯಗಂಧ ನ್ಯಾಯ ಅನ್ನುವ ಮತ್ಸ್ಯಗಂಧ ಒಡೆ ಮಹಾರಾಷ್ಟ್ರ ಹೋಗ್ನ. ಮೇ ಮರ್ಲಾರ್ಲೆ ಕವಾತಿರು. ಅತ್ತಂಡ ಅತ್ತ ಮಾರೆ ಆನ್ ಬಿಡ್ಪೆ ರಾಜಿ ಗೊತ್ತು. ಚೆಕ್. ಇತ್ತೆ ಎಂಜಿನ ಗೊತ್ತಲ್ಲ ಇತ್ತೆ ಏಪಲ ಇಂಕ್ ಅವು ಭಾರಿ ಮಂಡೇಡು ಇಂಕ್ ಕೊರೆಪ್ಪುನೊಂಜಿ ಪ್ರಶ್ನೆ ಉಂಡತ ನೀಲು. ಈ ಕುರೆಪ್ಪುನ ದಾಯ ಮಾರೆ ನಾಯಿ ಕುರೆಪ್ಪು ಜಾ. ನಾಯತ್ಯ ಮಂಡೇಡು ಕೊರೆಪ್ಪುನೊಂಜಿ ಪ್ರಶ್ನೆ. ಕೊರೆಪ್ಪುನ ಕುರೆಪ್ಪುನ ಅತ್ತು. ಒಂದು ಪ್ರಶ್ನೆ ದಾದ ಬಂಡ. ದಾದಾ. ಇತ್ತೆ ಕಡಲಡು ಎಲ್ಯ ಮೀನು ಮಲ್ಲ ಮೀನು ಎಲ್ಯ ಮೀನು ತಿಂದದು ಬದುಕುಂಡು ತೆರಿನಕ್ಲು ಬನ್ನಿ. ಪಂಡೇರು. ಇತ್ತೆ ಕಡಲಡು ಅವು ಕಡಿಪ್ಪುನುಲ್ಪ. ಅಯ್ಯೋ ದೇವ ಯಾನು ಹುಷಾರಿ. ಇತ್ತೆ ವಿಷಯ ಸರಿ ಆತ? ವಿಷಯ ಸರಿ. ಆತ. ಆತ. ಇಂದಾ. ವಿಷಯ ಇತ್ತ ಕರೆಕ್ಟ್ ಆತ? ಕರೆಕ್ಟ್ ಆತ ವಿಷಯ ಕರೆಕ್ಟ್ ಉಂಡತ? ಮಾರ್ಯಾ ಎಂಕ್ ನಿನ್ನ ಅಂಡಲ್ಲ ತಡೆತೋನಳಿ ಮಾರೆ ಆಜಾನ ಅರಬೈ ದೀಪುಂಡಿ ಅಲ್ಪ. ಅಂಚತ್ ವಿಷಯ ಕರೆಕ್ಟ್ ಉಂಡತ್ತ? ಕರೆಕ್ಟ್ ಉಂಡು. ಕರೆಕ್ಟ್ ಆತ? ಉಂಡು. ಅಂದತ್ತ ವಿಷಯ ಅಂದತ್ತ? ಅವು ಎಂಚ ಕಡೆಪುನ ಗೊತ್ತುಂಡ? ಎಂಚ? ಆನಿದ ದಿನಟ್ಟು 33 ಕೋಟಿ ದೇವತೆಲು 55 ಕೋಟಿ ರಕ್ಕಸೇರಿ ಮಂದಾರ ಪರ್ವತನ ಕೊನತ್ತದು ವಾಸಗಿನ ಸುತ್ತದು ಕಡಲ್ನ ಕಡೆಯರಿಗೆ ಅವು ಕಡೆಪುನ. ಕಡಲೆ ಕಡೆ. ಕಡೆಲ ಕಡೆಪುನ ಕಡಲ್ನ ಕಡೆ. ಅಂದು. ಅಂಚ ಅದ ಐತ ಉಲಾಯಿಪುನ ಮೀನ್ ಲೇಕ ಕಡೆಪುನ ಅವು. ಓ ಅಂಚ ಅಂಚ ಇಪ್ಪು ಇತ್ತ ನಮನತ್ತೆ ಕೆಲವು ಮತ ಪನ್ಪೇರು. ಎಂಚ? ಬೇಲೆಜ್ಜಿ ಪಾಡರ ನಕಲ್ ಲೆಕ್ಕ. ಸರಿಯಾದ ಆಂಡಲ, ಬಂಡೆ. ಸರಿಯಾದ ಬಂಡೆ. ರಾತ್ರಿ ಬೊಲ್ಪು ಮುಟ್ಟೆ ಎಚ್ಚರಿಕೆ ಇಡುಪೀರು ಮಧ್ಯಾಹ್ನ ಮುಟ್ಟೆ ಜೆತ್ತೊಂದು ಪೀರು ಬೈಯಾಡು ಪೊರ್ಲುದೊಂಜಿ ಎಡ್ಡೆಂಜಿ ಕಟಕ್ ಒಂಜಿ ಅಂಗಿ ಪಾಡ್ದು ಎರನನ ಮಂಡೆ ಹಾಕ್ಯಾರ ಪೋಪೇರು ಪನ್ಪುನೈ ದಾಲ ಪನ್ಪೆ. ndamma ಅಂಡದ ಬಾಯಿನಾಳ್ನ ಕಟ್ಟೊಲಿ ದೊಂಡನ ಕಟ್ಟ ಒಂದು ಆಪುಜಿ. ಪನ್ಪಣಕಲ್ ವನ್ ಪೇರು ಪಡ್ಪೋಸನಕಲ್ ಒಂದು ದೆತ್ತಬಾಡ್ ನಕಲ್ ವನ್ ಪೇರು ಅಂದು. ಮೋಜಿ ಕಾಸ್ತಕಲ್ ವನ್ ಪೇರು ಅಂದು. ಪಟ್ಟಿಂಗೆ ವನ್ ಪೇರು ಅಂದು. ನಾದಿಂಗೆ ವನ್ ಪೇರು ಅಂದು. ನಾದೆಲೆ ವನ್ ಪೇರು ಅಂದು. ನಾಯಿ ವನ್ ಪೇರು ಅಂದು. ನರಂಕು ವನ್ ಪೇರು. ನೀನನ್ನು ಬೇತೆಲ ಎಂಚಿನ ಮತ ಪನ್ಪೆ ನಮ್ಮ ದೆತ್ತೊನ್ನೆರಿದ್ದಿ ಪನ್ಪುನೈ ಸಾವಿರ ಪನ್ಪೆ ದಾನೇಲ್ ಪೆರಾಪುಂಡು. I ನಂಗೆ ಸರಿಯಾದ ಪಣ್ಣು ಮಾರೆ. ಅತ್ತು. ದಾಯ ಪಂಡ ಈ ಎಂಕ್ಲೆಗ್ ಒರ ಕೆಕ್ಕಿಲ್ಡ್ ಬತ್ತಲೆ ಕಾಪು ದಾಯ ಪಂಡ ಎಂಚಿನ ಅಂದು ವಿಷಯ ಬರಡು ಅತ್ತ ಬೊಕ್ಕದ. ಪನ್ಪುನೈ ಬೇತೆಲ ಪನ್ಪೆ. ಅಂದು, ಅಂದು, ಅಂದು. ದಾಯ್ತಾನ್ ಪೆರಾಪುಂಡು. ದಾಲ ಅನ್ಪೆರಾಪುಜಿ. ಬೊಕ ರಾಮನು ಬಿಡ್ತೇರ ಕೃಷ್ಣನು ಬಿಡ್ತೇರ ಅಯ್ಯೋ. ದೇವೇಂದ್ರನು ಬಿಡ್ತೇರ ಇಸರ ದೇವೇರನ್ ಬಿಡ್ತೇರ. ಅಯ್ಯೋ. ಪ್ರಪಂಚ ದೇವೇರ್ನಕ್ಕಲ್ನೇ ಬಗ್ಗೆ ವಿಮರ್ಶೆ ಬರೇನಂಚಿನ ನರಮನಿ ಇರುತ್ತನಂಚಿನ ಭೂಮಿ ಇಂದು. ಭೂಮಿ. ಅಂದ. ಅಂಚೆ ಪುನಗ ನಮ್ಮ ಅವ್ರಿ ಪನ್ಪೆನ್ ನಮ್ಮ ದಾನ ಅಲ್ಪೇರ ಲಾಪುಜಿ. ಅಪಗಂದಾಂಡ ಕರಿನಕ್ಕ ಕಟ್ಟತ್ತೆ ವರಿನಕ್ಕ ಕಟ್ಟತ್ತ. ಅಂಚ ಬಲ್ಲೆ ಬೇರೆ ಆಂಡತ್ತ. ಇತ್ತೆ ನನ್ನ ನಮ್ಮ ಈ ಸರ್ತಿ ನನಗೆ ನಿಗಂಟ್ ಮಲ್ದೆ. ಎಂಚಂಬೇರೆ? ಒಂಜಿ ಕುರಿ ಮೀನು ತಿಕ್ಕಂಡ ಈ ಸರ್ತಿ ದಾದಾಲ್ ಒಂಜಿ ಮಲ್ತದು ಒಂಜಿ ಇನ್ನು ಮಲ್ತದು. ಬಣ್ಣೂರು ಬೋಯ ಬಣ್ಣೂರು. ಬಣ್ಣೂರು ದೇರ್ ನಿನ್ನ ಅಮ್ಮೆರು ಲೇರ ತಿಲಾಕೆ ಡೇರ್ ನಡೆ ಹೋಗೋಣ. ಅಲ್ಪ ಕುರಿ ಉಂಡತ್ತ. ಪುತ್ತೂರು ಬಣ್ಣೂರು ಅತ್ತ. ಅತ್ತೆ. ಬೊಕ? ಗಟ್ಟದ ಮಿತ್ತು ಬಣ್ಣೂರು ಗಟ್ಟದ ಕುರಿ. ಬಣ್ಣು ಮರ್ಲ ಕುರಿ ಬಂಡ ನಿನ್ನ ಅವು ಅತ್ತಿ ಮಮ್ಮದೆ ನಿನ್ನ ಸಿಜ್ಜಮ್ಮಿ ಮಮ್ಮದೆ ಅತ್ತಿ. ಅವು ಕುರಿ ಅತ್ತಿ. ಬೊಕ? ಕುರಿತ ಲೆಕ್ಕ ಮಂದ ಬುದ್ಧಿದ ಏರಂಡವರಿ ತಿಕ್ಕೇನ ಆಯನ ಇನ್ನು ಮಲ್ತು ಇನ್ನು ಮಲ್ತದು. ಆ ನ್ಯಾಯ ಮಲ್ತು, ಉಪ್ಪು ಉಂಚಿ ಮಲ್ತದು. ಅಂದು ಸಾಧಾರಣ ಒಂಜಿ ಚಿಲ್ಲರೆ ದಿನ ಅನ್ಲ ನಮ್ಮ ಒಂಜಿ ಬೊರ್ಲುಡು ಪೋವತ್ತಾ ಅಂದ್ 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 ಅಂಚ ಅಂದ್ ಮಲ್ತೀನಿ. ದಾನ್ನು ಬೆ ದಾನ್ನು. ದಾದಾ. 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 ಎಂಕ್ ದಾಲ ಮಂಡೇ ಪೋಪುಜಿ ಮಾರೆ ಎಂಕ್ ಇಂಚಿ ಇಂಚಿ ಇಂಚಿಪ ನಿಕಲ್ ಪನ್ಪರ್ ಮಾರೆ ಒಂಜಿ ಪೊಸತ್ತದ ಆಲೋಚನೆ ಅಲ್ಪ ಆಲೋಚನೆ ಅಲ್ಪ ಓಲು ಮಂಡೆಗೆ ಹೋಪುಜಿ ಬೆ. ಓಡಿ ಮಂಡೆಗೆ ಹೋಪುನೆ ಮಂಡೆಡ್ ಲೆಕ್ಕೊಡ್ದು ಹೆಚ್ಚತ್ತರ ಇತ್ತೆ ನಮ್ಮ ಮಲ್ಪುಡಾಯಿನ ಬೇಲೆ ದಾದ ಗೊತ್ತುನ? ಎಂಜ? ಇತ್ತೆ ನಮ್ಮಾರು ನಾಟಕದಾರುಲೇರು ತಣ್ಣಿ. ಮೀಸೆ ಮಾಧವನ್. ಆ ಜನನೊಂಜಿ ಪತ್ತದು ದೈತನೊಂಜಿ ಹೊಸ ನಮೂನೆದ ಬೇಲೆ ಮಿನ್ ನಡಪುಂಡ ತೂಕಣಮ್ಮ. ಮಲ್ಪನ ಈ ಸರ್ತಿ ಮಲ್ತನೆಟ್ಟುಂಡ ಆಜಿ ತಿಂಗಳಿಗೆ ಬುಕ್ಕ ಬೆನ್ಪುನಂಚಿತ್ನ ಸ್ಥಿತಿ ಬರ್ರೆ. ಈ ತಿಂಗಳು ಈ ಸರ್ತಿ ನಮ್ಮ ಮಲ್ತನ ಬೇಲೆಡು ಒಂಜ ನಮ್ಮ ಬಿದಾಯಿ ಬೋಡು ದೇಶ ಬುಡ್ದು ಇದ್ದಿನ ಪೊದು ಉಲೈ ಬೋಡು ರಡ್ಡೆಟ್ ಒಂಜಿ ನಿಗಂಟು ಮಾಡ್ಬೋಡು ನಮ್ಮ. ಅಂಚ ಬಡ್ಚಿಂಬೆ ಉಲೈ ಫೋನ್ ಉಂದಾಂಡ ಉಲೈ ಇತ್ತ ಪೂರ ಸರಿ ವ್ಯವಸ್ಥೆ ಇಜ್ಜಿಗೆ ಮುರನೆ ಆಯವರಿ ಪೋದಾಯಕ್ಕೆ ಪೂರ ದಾನಿಕ ದಾನೆ ಮಲ್ತಿ. ಎಂಚಿನ ಅನ್ಪ ಮುಲ್ಪ ವ್ಯವಸ್ಥೆ ಕಮ್ಮಿ ಉಂಡು, ನಾನು ಆಪೆದ ಬುಡಿಕ ಕಡಪುಡ್ದಿನಿ, ನಿಕ್ಲೆ ಗೊತ್ತುಜಿ, ನಿಕ್ಲೆನ ಮಂಗೆ ಅಲ್ಪೆರ ಅಂಚ ಪಂಡ ನಾತಿ ಇತ್ತೆ ದಾಯ್ತ ಅಲ್ಮಣಿ ಪೋಯತ. ಪೋಯಪ್ಪನ. ಪಟ್ಟೊಡ್ಡು ಜತ್ತು ಬತ್ತಿ ಪರಮಾನಿಯತ್ತು ಏ ಪಟ್ಟೋದ ಮಿನ್ನದ ಮಿತ್ತು ಕುಲ್ಲು ನಾಂಗು ಏ ಹುಟ್ಟುದು ಬೈದಿ ನಮ್ಮ ಊರು.